ತನ್ನ ವಿಧಾನ ಪರಿಷತ್ ಸದಸ್ಯ ಸಂಬಳ ಬೊಕ್ಕ ಭತ್ಯೆನು ಏರ್ಲಾದಾಂತಿನ ಜೋಕ್ಲೆಗ್ ಬೊಕ್ಕ ಕ್ಯಾನ್ಸರ್ ಸೀಕ್ದಕ್ಲೆನ ಮರ್ದ್ಗ್ ಕೊರ್ಪೆ ಎಂದು ಜೆಡಿಎಸ್ ಪಕ್ಷದ ಬಿಎಂ ಫಾರೂಕ್ ಓಟದ ಆಯೋಗು ಸಂದಾದನ ಅಫಿದಾವಿತ್ತಡು ಪಂತೇರು. ಅವೇನಾರು ಸುದ್ದಿ ಮಾಧ್ಯಮದಕ್ಲೆಗ್ ತೆರಿಪಾದಿರು. ವಿಧಾನ ಪರಿಷತ್ ಸದಸ್ಯರು ಭಾರಿ ಶ್ರೀಮಂತರಾದ ಉದ್ಯಮಿ ಬಿಎಂ ಫಾರೂಕ್ ಜೆಡಿಎಸ್ ನಾಯಕರಾದಿತ್ತಿದ್ದು ಓಟುಗುಂತುನಗ ಪರಿಷತ್ ಸದಸ್ಯರಾದ ತನ್ಕ ಬರ್ಪುನ ಸಂಬಳ ಬೊಕ್ಕ ಭತ್ಯೆನು ಏರ್ಲದಾಂತಿನ ಜೋಕ್ಲೆಗ್ ಬೊಕ್ಕ ಕ್ಯಾನ್ಸರ್ ಸೀಕದಕ್ಲೆನ ಮರ್ದಗ್ ಒದಗಾವೆಂದು ಓಟುದ ಆಯೋಗಗೂ ಅಫಿದಾವಿತ್ತಡು ತೆರಿಪಾದಿತ್ತೇರು. ತನ್ನ ಸ್ವಂತ ಖರ್ಚಿಗೆ ಒಡ್ಚಿ ಅವೇನ ಬಡವರಿಗಾದ ಒದಗಾವಡೊಂದು ಬಿಎಂ ಫಾರೂಕ್ ಸುದ್ದಿ ಮಾಧ್ಯಮದ ಪಂತೇರು. ವಿಧಾನ ಪರಿಷತ್ ಸದಸ್ಯರಾದ ತನಕ 1 ಲಕ್ಷ ರೂಪಾಯಿ ಬೊಕ್ಕ ಸಭೆ ತಿರ್ಗಾಟ ಭತ್ಯೆ 1 ಲಕ್ಷ ರೂಪಾಯಿ ಬರ್ಪುಂಡು. ಆ 2 ಲಕ್ಷ ರೂಪಾಯಿನ ಅಗತ್ಯ ಉಪ್ಪುನ ಕ್ಯಾನ್ಸರ್ ಸೀಕದಕ್ಲೆನ ಸೇವೆಗ್ ಏರ್ಲದಂತಿನ ಜೋಕ್ಲಿನ ಯೋಗಕ್ಷೇಮಗ್ ಕೊರಿಯರೆ ನಿಘಂಟು ಮಂತದೆ. ತಾನಲ ಅಪ್ಪೆನ ಪುದರ್ಡು ಒಂಜಿ ಆಶ್ರಮ ನಡಪಾವೊಂದುಲ್ಲೆ. ಆಯುಷ ಮೆಮೋರಿಯಲ್ ಏರ್ಲದಂತಿನ ಪೊಂಜೋಕ್ಲೆಗ್ ಗಟ್ಟಿಮುಟ್ಟು ಮಲ್ಪುನ ಕಾರ್ಯ ಮಲ್ಪುನು ಬಿಎಂ ಫಾರೂಕ್ ಪಂತೇರು.